ಹಾಯ್ ಮತ್ತಿರಿಗ್ಲಾ ಹಾಯ್ ಪಂದು ಇಂಥ ವಿಡಿಯೋ ನಾನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಾಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಇತ್ತದು ಸಪೋರ್ಟ್ಲ ಮಲ್ಪಲೆ. ಯಾನ್ ಇನಿ ಮಲ್ಪುನ ಒಂಜಿ ರೆಸಿಪಿ ದಾದ ಪಂಡ ವೈರಲ್ ಆಯಿನ ಇತ್ತೆ ಫಿಶ್ ಫ್ರೈ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ಪೆ. ಯಾನ್ ಬೂತಾಯಿ ಮೀನ್ ಗೆತೊಂದಿನ ಐಕ್ ತರು ಬೂತಾಯಿ ಬರ್ಪುಂಡತೆ, ಅವು ಬಾರಿ ಶೋಕ್ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ಪಲೆ. ವಿಡಿಯೋನ್ ಸ್ಕಿಪ್ ಮಲ್ಪಂದೆ ತೂಲೆ ಪಂದ್ ಇಂತ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ. ಯಾನ್ ಈತ್ ತರು ಬೂತಾಯಿ ಗೆತೊಂದಿನಿ. ಮಲ್ಲ ಬೂತಾಯಿಲ ಆಪುಂಡು, ಬಂಗುಡೆಲ ಆಪುಂಡು, ಅವುಲ ಶೋಕ್ ಆಪುಂಡು. ಇತ್ತೆ ಬೂತಾಯಿ, ಉಪ್ಪು, ಖಾರಗ್ ಬೊಡಿತ್ತಿನತ ಮುಂಚಿದ ಪೊಡಿ, ಪುಳಿ ನೀರು, ಎಣ್ಣೆ, ಮಂಜೊಲು, ಬೊಕ ಒಂಜಿ ನೀರುಳ್ಳಿ, ಬೇರ್ಸೊಪ್ಪು, ಶುಂಠಿ, ಬೆಳ್ಳುಳ್ಳಿ ದೀತೆನ್ ಪೂರ ರೆಡಿ ಮಲ್ತುದು ದೀತೆ. ಮೀನ್ ಯಾನ್ ಜಾಸ್ತಿ ದೆತೊಂದುಜಿ, ಒಂತೆ ಮೀನ್ ದಾನೆ ಇತ್ತೆ ಮಲ್ತೊಂದುಲ್ಲೆ. ಒಂಜಿ ಫ್ರೈಯಿಂಗ್ ಪ್ಯಾನ್ ದೀತೆನ್. ಐಕ್ ಒಂಜಿ ಮೂಜಿ ಸ್ಪೂನ್ ದಾತ್ ತಾರೆದೆಣ್ಣೆ ಪಾಡೊಂದಿನಿ. ಬೊಕ ತಾರೆದೆಣ್ಣೆದ ರುಚಿ ಶೋಕ್ ಆಪುಂಡು. ಐಕ್ ಮಂಜೊಲು ಬೊಕ ಮುಂಚಿದ ಪೊಡಿ ಪಾಡ್ದು ಸುರುಟು ಮಿಕ್ಸ್ ಮಲ್ತೊನ್ಗ. ಸರಿಟ್ ಮಿಕ್ಸ್ ಮಲ್ಪುಗ ಉಂದೆನ್. ಬಾರಿ ಶೋಕ್ ಆಪುಂಡು, ಟೇಸ್ಟ್ ಮಸ್ತ್ ಶೋಕ್ ಆಪುಂಡು. ಪುಲ್ಪನೆ ಅದು ಲಾಯ್ಕ್ ಆಪುಂಡು. ಬೂತಾಯಿ ಅಂತೂ ಬೊಕ್ಕಲ ಶೋಕ್ ಆಪುಂಡು. ಸರಿ ಮಿಕ್ಸ್ ಆಂಡತ್ತೆ, ಇತ್ತೆ ಗ್ಯಾಸ್ ಆನ್ ಮಲ್ತೊಂದುಲ್ಲೆ. ಗ್ಯಾಸ್ ಆನ್ ಮಲ್ತುದು ಇಂಚ ಮಿಕ್ಸ್ ಮಲ್ತೆ. ಹದೂಟು ಕುದಿ ಬರೊಂದುಂಡು. ಇತ್ತೆ ಅನ್ನಿಕ್ ಫಸ್ಟ್ಗ್ ಒಂತೆ ಬೇರ್ ಸೊಪ್ಪು ಪಾಡೊಂಡೆ. ಅಡ್ ಪುಳಿ ನೀರು ಇತ್ತಂತೆ, ಪುಣ್ಕೆದ ಪುಳಿತ ನೀರ್ನ್ ಪಾಡೊಂದುಲ್ಲೇನ್. ಮಿಕ್ಸ್ ಮಲ್ಪುಗ. ಮಿಕ್ಸ್ ಮಲ್ತ್ ಒಂದೊಂಚೂರು ಕುದಿ ಬರಡ್. ಯಾನ್ ಸ್ಲೋ ಫ್ಲೇಮ್ ದೀತೆ, ಮಸ್ತ್ ಹೈ ಫ್ಲೇಮ್ ಮಲ್ತೊಂದಿಜ್ಜಿ. ಒಂತೆ ದಪ್ಪ ಒಂದು ಬರ್ಪುಂಡು ಕುದ್ದಿನಿ. ಕುದ್ದಿಂದು ಬತ್ತಂತುಲೆ. ನಮ್ಮ ಫ್ಲೇಮ್ ಹೈ the ಅಂದಂಡ ಒಂತೆ ಬೇಗ ಕರೆಂಟ್ ಇಲ್ಲಕ್ಕ ಆಪುಂಡು. ಐಕೋಸ್ಕರ ಸ್ಲೋ ಫ್ಲೇಮ್ ಮಲ್ಪೊಡು. ಶೋಕ್ ಆಪುಂಡು ಉಂದು. ಬಾಯ್ಗ್ ಮಾತ್ರ ಮಸ್ತ್ ರುಚಿ ಆಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಬೊಕ್ಕ ಶುಂಠಿ, ಬೆಳ್ಳುಳ್ಳಿ ನೆನ್ನೆಕ್ ಪಾಡೊಂದುಲ್ಲೇನ್. ಪಾಡ್ದೈ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತುದು ಒಂಜಿ 2 ನಿಮಿಷ ಬೇಯರೆ ಬುಡ್ಕೊಂದೇನು. ನೀರುಳ್ಳಿ ಒಂಚೂರು ಬೇಯರೆ ಪೊರ್ತು ತಾಗುಣದೆ, ಐಕೋಸ್ಕರ. ಸರಿ ಮಿಕ್ಸ್ ಆಡ್. ಬೂತಾಯಿ ಬಂಗಡೆಗ್ ಇಂಚ ಪುಲ್ಪನೆ ಮಲ್ತುಂಡನೆ ಶೋಕ್ ಆಪಿನಿ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡೊಂದುಲ್ಲೇನ್. ಉಪ್ಪು ಪಾಡ್ಲ ಮಿಕ್ಸ್ ಮಲ್ಪುಗ. ಉಪ್ಪು ಪಾಂಡ ಬೊಕ ನೀರುಳ್ಳಿಲ ಬೇಗ ಬಾಡುಂಡು. ಮಸಾಲ ಕುದಿದ್ ರೆಡಿ ಆನಗ ಯಾನ್ ಒಂಜೊಂಜಿ ಮೀನ್ ಪಾಡೊಂದುಲ್ಲೆ. ಉಂದು ತರು ಬೂತಾಯಿ, ಮಲ್ಲ ಬೂತಾಯಿಲ ಆಪುಂಡು, ಬಂಗುಡೆಲ ಆಪುಂಡು. ತರು ಬೂತಾಯಿ ನೆಟ್ ಹತ್ರ ಕಿನ್ನ ಕಿನ್ನಾತೆ ಬೇಗ ಬೇಯ್ಪುಂಡು ಉಂದು. ಪೂರ ಬೂತಾಯಿನ್ ಪಾಡೊನು ಇತ್ತೆ. ಇತ್ತೆ ಉಂದು ಮೀನ್ದ ಮಸಾಲೆ ಉಂಡತೆ ಸೈಡ್ ಸೈಡ್ ಇತ್ತಿನೇನು ಮೀನ್ದ ಮಿತ್ತ್ ಪಾಡೊಲಿ. ಇಜ್ಜಿಂಡ ಟರ್ನ್ ಮಲ್ಪನಗಲ ಟರ್ನ್ ಮಲ್ತ್ ಪಾಡೊಲಿ, ಅಂಚ ದಾಲ ತೊಂದ್ರೆ ಇಜ್ಜಿ. ಯಾನ್ ಮಸಾಲೆ ಇತ್ತುಂಡು ಪಂದ್ ಸೈಡ್ ಸೈಡ್ದ ಮಸಾಲೆ ಒಂಚೂರು ಸೆಂಟರ್ಗ್ ಪಾಡೊಂದುಲ್ಲೆ. ಇತ್ತೆ ಒಂಜಿ ಸೈಡ್ ಫ್ರೈ ಆವೊಂದು ಬತ್ತಿನತೆ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡ್ಗ ನಮ. ಪೂರ ಮೀನನ್ನ ಅಂಚನೆ ಟರ್ನ್ ಮಲ್ತ್ ಪಾಡುವೆನ್. ಐಟ್ ಬೊಕ ಸ್ಲೋ ಫ್ಲೇಮ್ ಉಂದು ಫ್ರೈ ಆವೊಡು. ಹೈ ಫ್ಲೇಮ್ ದೀವೊಡ್ಚಿ, ಕರೆಂಟ್ ಉಂಡು. ಸ್ಲೋ ಟು ಫ್ರೈ ಮಲ್ತುದು ಗೆತೊನ್ಗ. ಐತ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆನ್. ರಡ್ಡ್ ಸೈಡ್ ಡ್ಲ ಶೋಕಾದ್ ಫ್ರೈ ಆತುಂಡು. ತಾರೆದೆಣ್ಣೆದ ಕಮ್ಮೆನಡ್ ಬಾರಿ ರುಚಿ ಆಯಿನ ಉಂದು ಫಿಶ್ ಫ್ರೈ ಮಸಾಲ ರೆಡಿ ಆಪುಂಡು. ತೂಲೆ ಎಂಚ ಆತುಂಡು ಪಂದ್ ತೋಜಾವೊಂದುಲ್ಲೆನ್. ಮಲ್ಲ ಮಲ್ಲ ಮೀನಾಂಡಲ ಶೋಕ್ ಆಪುಂಡು, ಒಂತೆ ಪೊರ್ತು ಜಾಸ್ತಿ ತಾಗುಂಡು. ಕಿಂಜ ಮೀನಾಂಡ ಬೇಗ ಫ್ರೈ ಆಪುಂಡು, ಅದಕ್ಕೋಸ್ಕರ ಬೇಗ ಆಪುಂಡು. ಇತ್ತೆ ಡ್ರೈ ಆವೊಂದು ಬೈದುಂಡು, ಫ್ರೈ ಆದ್ ಶೋಕ್ ಟೇಸ್ಟ್ ಬರ್ಪುಂಡು. ಒರ ಟ್ರೈ ಮಲ್ತುದು ತೂಲೆ ನಿಕುಲು. ಇತ್ತೆ ರೆಡಿ ಆತುಂಡು. ಒಂದು ಗ್ಯಾಸ್ ಅನ್ನು ಆಫ್ ಮಲ್ಪುಗ ನಮ. ಸಂಡೇ ಸ್ಪೆಷಲ್ ಒಂಜಿ ಸ್ಪೆಷಲ್ ರೆಸಿಪಿ ಪಂದೇನ್ವೆ ನಿಕ್ಲೆಗ್ ಒಂದು ಕೈತಲ್ಡ್ ತೋಚಾವೆ ತುಲೆ ಎಂಚಾತುಂಡು ಪಂದ್. ಬೆಚ್ಚ ಬೆಚ್ಚ ತಿನ್ರೆಗ್ ಬಾರಿ ಶೋಕ್ ಆಪುಂಡು. ನುಪ್ಪುಗು ದಾಲ್ದೊಟ್ಟುಗು ಪೂರ ಅಂಚಿನ ಫ್ರೈ. ಸೊ ಒಂದು ರೆಸಿಪಿ ಇಷ್ಟ ಆಂಡ ಲೈಕ್ ಮಲ್ಪರೆ ಮದಪೊಡ್ಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ. ಆಯಿನಾತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋ ಇಡೆಗ್ ಎಂಡ್ ಮಲ್ಪುವೆ. Okay bye.